ಮಾತೆರ್ಲ ಎಂಚೊಲ್ಲರು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನ್ ಇನಿ ಮೆತ್ತೆದ ಮರ್ದ್ ಮನ್ಪೊಡು ನಂಡುದು ಉಲ್ಲೆ. ಐಕ್ ಬೋಡಾಪುನ ಸಾಮಾನು ಯಾನ್ ಫಸ್ಟ್ಗೆ ಒಂಜಿ ಕಾಲ್ ಕಿಲತ್ತಾತ್ ಮೆತ್ತೆದ ತೊಂದೆ. ಐಕ್ ಐನ್ ಒಂಜಿ 4 ಗಂಟೆಗೆ ದುಂಬೆ ಬೊದುಲಿಯರೆ ಪಾಡೊಡು. ಏತ್ ಬೊದುಲ್ಲು ಆತ್ ಎಡ್ಡೆ ಆಪುಂಡು. ಯಾನಂಡ ರಾತ್ರೆಗೆ ಪಾಡ್ದೆ, ಜೆಪ್ಪುನಗ ಜೆಪ್ಪುನಗ ಪಾಡ್ದು ಇತ್ತೆ ಕಾಂಡೆ ಆನಗ ಎಡ್ಡೆ ಶೋಕು ಬೊದುಲ್ದುಂಡು. ಏತ್ ಶೋಕು ಬೊದುಲ್ಲು ಆತ್ ಎಡ್ಡೆ ಆಪುಂಡು. ಬೊಕ ಐಕ್ ಬೋಡಾಪುನಾತ್ ಒಂಜಿ ತಾರಾಯಿಗೆ ತೊಂದೆ, ಬೊಕ ಒಂಜಿ 150ದಾತ್ ಬಜಿಲ್ಗೆ ತೊಂದೆ, ಬೊಕ ಒಂಜಿ ಅರ್ಧ ನೇಟು ಒಂಜಿ ಕೊಂಡೆನೆ ಉಂಡು ತುಪ್ಪ, ಒಂಜಿ ಅರ್ಧ ನೇತ ಯಾವು ತುಪ್ಪ, ಬೊಕ ಐಕ್ ಬೋಡಾಪುನಾತ್ ಒಂಜಿ ನೇಟ ಅರ್ಧ ಕೆ ಜಿ ಬೆಲ್ಲ ಉಂಡು, ಐಕ್ ಬೋಡಾಪುನಾತ್ ಬೆಲ್ಲ ಒಂಜಿ 1/4 ಕೆ ಜಿ ಬೆಲ್ಲಲ ಯಾವು, ಬೊಕ ಒಂಜಿ 50 ಗ್ರಾಮ್ಸ್ ಆತು ಎಳ್ಳುಲ ಉಂಡು. ನನತ್ತೆ ಈತ್ ಎಳ್ಳು ತಾರಾಯಿ ಬೊಕ ಈ ಬಜಿಲ್ ಮೆತ್ತೆ ಪೂರ ಫ್ರೈ ಮನ್ಪೊಡು ಫಸ್ಟ್ಗಾದ್. ಇತ್ತೆ ನೇನು ಪೂರ ನೀರು ಅರೀತದ ನೇನು ಅಂತೆ ಫ್ರೈ ಮನ್ಪೊಡು. ಸೋಕು ಫ್ರೈ ಮಂತನ ಎಡ್ಡೆ ಆಪುಂಡು. ಸೋಕು ಒಂಥರ ತಿನಿಯರೆ ಮತ್ತು ಎಡ್ಡೆ ಆಪುಂಡು. ಒಂತೆ ಫ್ರೈ ಮನ್ಪುಗ ನೇನು ಬೊದುಲಿಯರೆ ಪಾಡ್ದು ಆಯಿ ಬೊಕ್ಕ ನೀರು ಉಪ್ಪೆರೆ ಬಲ್ಲೆ ಇಟ್ಟು ತಿನಿಯರೆ ಪೂರ ಮಸ್ತ್ ಎಡ್ಡೆ ಆಪುಂಡು. ಎಲ್ಲ ಜೋಕ್ಲೆಗ್ಲ ತಿನೊಲಿ, ಮಾತೆರೆಗ್ಲ ತಿನೊಲಿ. ನೇನು ಬಾರಿ ಎಡ್ಡೆ ಆಪುಂಡು, ಏರೆಗ್ಲ ತಿನೊಲಿ. ಇಂದು ಪೆದ್ದುದಾನಗ ಕೆರ ಪೆದ್ದೊಲ್ದಿ ಲಾಸ್ಟ್ಗೆ ಈ ಮದ್ದೆ ಮಂತದ್ದು ತಿನ್ಪುನೆ ಲಾಸ್ಟ್ಗೆ ಏರೆಗ್ಲ ತಿನೊಲಿ. ಜೋಕ್ಲು ಪೊಣ್ಣು ಜೋಕ್ಲು ಪೂರ ಮಲ್ಲ ಆಪೆರತೆ ಅಕ್ಲೆಗ್ಲ ಕೊರೊಲಿ. ಇಂದು ಮಲ್ಲಾನಗ ಪೂರ ಈ ಮೆತ್ತೆದ ಮದ್ದನು ಮಸ್ತ್ ಮಾತೆರೆಗ್ಲ ಇಷ್ಟ ಆಪುಂಡು. ಎಲ್ಲ ಜೋಕ್ಲು ಪ್ರಾಯದಕ್ಲೆ ಏರೆಗ್ಲ ತಿನೊಲಿ. ನೇಟು ಎಂಚಿನ ತೊಂದರೆಲೆಜ್ಜಿ. ನೇನು ತಿಂದೆರ್ನ ದಪ್ಪಲ ಆಪೆರು ಕೆಲವೇರು. ನೇಕ್ ದಾಲ ಪಾಡು ಜತೆ ತುಪ್ಪ ಬೊಕ ಬಜಿಲ್ ಬೆಲ್ಲ ಎಳ್ಳು ಮಾತ ಆತೆ ಪಾಡ್ನ ಆಂಡ್ ಸೋಕು ಒಂತೆ ಫ್ರೈ ಆಂಡ ಎಡ್ಡೆ ಆಪುಂಡು. ಇಂಚನೆಲ್ಲ ಮನ್ಪೊಲಿ, ಖಾಲಿ ಫ್ರೈ ಮನ್ಪಂದೆಲ್ಲ ಮನ್ಪೆರೆ ಆಪುಂಡು. ಯಾನೊಂತೆ ಫ್ರೈ ಮಂತದ್ದು ಮನ್ಪುವೆ. ಇತ್ತೆ ಶೋಕು ತೂಲೆ ನೀರು ಪೂರ ಆಜಿಂಡು ಫ್ರೈ ಆವೊಂದು ಬತ್ತುಂಡು. ಶೋಕು ಫ್ರೈ ಆತುಂಡು. ಕಂಚರೆ ಪೋಚಿ ಒಂಜಿ ಚೂರು ಇಂಚನೆ ಆಂಡಾಂಡು ಪೊರ್ಲು ನೀರು ಪೂರ ಆಜಿದು ಪೊಡಿ ಪೊಡಿ ಆದ್ ಆಂಡ ಏತಲ ಯಾವುಂಡು. ಶೋಕು ಫ್ರೈ ಆಂಡು. ನಾನು ಇತ್ತೆ ನೇನು ಬೆಯ್ಯರೆ ದೀಯೊಂದು ಇಂಚ ತೂಲೆ ಇತ್ತೆ ಒಂದು ಪಾತ್ರ ದೀಯ ನೀರು ಬೆಯ್ಯರೆ ಅಂದ್ ಪಂಡದು. ಐಕಿತ್ತೆ ಈ ಫ್ರೈ ಮಲ್ತನ ಮೆತ್ತಿನ ಐಕ್ ಪಾಡೊಂದು ಉಲ್ಲೆ. ಇತ್ತೆ ಪಾಡುವೆ ಪಾಡ್ದು ಐಕ್ ಪಾಡ್ಯ ಮೆತ್ತೆ ಪಾಡ್ಯ. ಯಾನಿತ್ತನೇಕ್ ನೀರು ಮೈತೊಂದುಲ್ಲೆ ಮೆತ್ತೆ ಬೇಯರೆ. ಐಕ್ ಬೋಡಾಪುನಾತ್ ಒಂತೆ ನೀರು ಪಾಡ್ಯಾರ್ನ ಆಂಡ್. ಬೊಕ ತಾರಾಯ್ದ ಪೇರ್ಲ ಪಾಡೊಲಿ. ತಾರಾಯ್ದ ಪೇರ್ ಪಾಡ್ಲ ಆತ್ ಒಂಜಿ ಇಂದು ಆಪುಜಿ. ಒಂತೆ ದಿನ ಆನಗನೆ ಒಂಥರ ಇಂದು ಆಪುಂಡು. ಐಕ್ ಫಸ್ಟ್ಗೆ ನಮ್ಮ ಬೇಯ್ಪನಗ ನೀರು ಮೈತದು ಏತ್ ಐಕ್ ನೀರು ಬೋಡು ಆತ್ ನೀರು ಡೇ ಬೇಯ್ಪಾವೊಡು. ಅಂಚನೆ ಬೇಯ್ಪಂಡ ನೀರು ಮೈತದು ಬೇಯ್ಪಂಡ ಎಡ್ಡೆ ಆಪುಂಡು. ಬೊಕ ತಾರಾಯ್ದ ಪೇರ್ ಮಾತ ಮೈತುನ ಆತ್ ಎಡ್ಡೆ ಆಪುಜಿ, ತಿನೀರ ರುಚಿ ಆಪುಂಡು. ಅವಂತ 4 ದಿನ ಆನಗನೆ ಒಂಥರ ಪಸೆ ಬರ್ಪುಂಡು. ಐಕ್ ಬೋಡದು ನೀರು ಮೈತದೆ ಬೇಯ್ಪಾಲೆ. ಬೊಕ ನೇಟ್ 2-3 ನಮೂನೆದ ಐಟಮ್ಲ ಮನ್ಪೆರೆ ಆಪುಂಡು. ಮೆತ್ತೆಡ್ ಮೆತ್ತೆದ ಪೊಡಿ ಮಂತದು ಹರಿಲ ಮೆತ್ತೆಲ ಪೊಡಿ ಮಂತದು ಮದ್ದು ಮನ್ಪೆರೆ ಆಪುಂಡು. ಬೊಕ ಮೆತ್ತೆದ ಉಂಡೆಲ ಮನ್ಪೆರೆ ಆಪುಂಡು. ಸುಮಾರು ಬಗೆತ ಮನ್ಪೆರೆ ಆಪುಂಡು ಮೆತ್ತೆಡ್. ಒಂಜಿ ಚಮಚದಾತು ತುಪ್ಪ ಪಾಡ್ಯೆ. ಇತ್ತೆಂದು ಒಂತೆ ಕಾಯಡು ನೇನು ಎಳ್ಳುನು ಒಂತೆ ಫ್ರೈ ಮನ್ಪೊಡು ಫಸ್ಟ್ಗಾದ್. ಎಳ್ಳುನು ಫಸ್ಟ್ಗೆ ಫ್ರೈ ಮನ್ಪುಲೆ. ಫಸ್ಟ್ಗೆ ಫ್ರೈ ಮಂತದ್ದು ದೀವೊಡು ಎಳ್ಳು ಮಾತೆಲ್ಲ ಎಳ್ಳು ಬಜಿಲ್ ತಾರಾಯ್ದ ಪೆರೇನ ಅವಲ ಪೂರ ಬೆಚ್ಚ ಮನ್ಪೊಡು. ಮಸ್ತ್ ಕರಂಚ ವಚ್ಚಿ ಒಂತೆ ಚೂರು ಕೆಂಪಂಡ ಯಾವು ಪರ ಪರ ಕಂಡ ಯಾವು ಎಳ್ಳು. ತಾರಾಯಿಲ ಮೇಕ್ ಪಾಡೊಂದುಲ್ಲೆ. ಇಂದುಲ ಫ್ರೈ ಮನ್ಪೊಡು. ಸೋಕು ನೇತ ಪಸೆ ಪೂರ ಆಜೋಡು. ಪಸೆ ದಾಲ ಒರಿಯ ಒರಿಯರೆ ಬಲ್ಲಿ, ಸೋಕು ಫ್ರೈ ಆವೊಡು. ಏತ್ ಫ್ರೈ ಆಂಡ ಆತ್ ಎಡ್ಡೆ. ಅಂಡ ಕರ್ಚೆರೆ ಬಲ್ಲಿ, ಒಂಥರ ಕೆಂಪು ಆವೊಡು, ನೀರ್ದ ಪಸೆ ಪೂರ ಪೋವೊಡು. ಅಂಡ ಒಂತೆ ದಿನ ಎಲ್ಲ ಏತ್ ಒಂಜಿ ತಿಂಗಳು ಮುಟ್ಟಲ ದೀಯರೆ ಆಪುಂಡು, ದಾಲ ಆಪುಜಿ ಇಂದು ಇಂಚ ಮನ್ಪುಂಡ. ಬೊಕ ಪೆದ್ದೊಲ್ ಜಲ್ಲೆಗ್ ಕೊರ್ಪುಡಲ ಒಟಾರೆ ಅಂಚ ಕೊರಿಯರೆ ಆಪುಜತೆ. ಮರ್ದ್ ಮನ್ಪುಂಡ ಮೆತ್ತೆದ ಐಕ್ ಬೋಡಾದ್ ನಮ ಈ ತಾರಾಯಿದ ಪಸೆ ಮಾತ ಆಯ್ಜಿಂಡ ಒಂಥರ ಕಸಂಟು ಬರ್ಪುಂಡು. ಐಕ್ ಬೋಡಾದ್ ಏತ್ ಉಂದು ಆಂಡ ಕೆಂಪು ಆಯಿನೇಟ ಪೊರ್ಲು ನೇತ ನೀರ್ದ ಪಸೆ ಪೂರ ಆಜೋಡು. ಫ್ರೈ ಆವೊಂದು ಬೈದುಂಡು, ಕೆಂಪು ಆವೊಂದು ಬೈದುಂಡು ತೂಲೆ. ಗ್ಯಾಸ್ ಮಾತ್ರ ಉಂದು ಸ್ಲೋ ದೀಲೆ, ಮಸ್ತ್ ದೀನ್ ದೀಯರೆ ಪೋಂಡ ಅವು ಕರ್ಚಿದ್ ಪೋಪುಂಡು ಒರುನೆ. ಸ್ಲೋ ಮಂತುದು ಉಂದು ಮಂತದ ಫ್ರೈ ಮಂತರ್ಲ ಒಂಜೇ ಲಕ ಆಪುಂಡು ತೂಲೆ. ಈ ತಾಂಡ ಏತಲ ಯಾವುಂಡು, ಕೆಂಪು ಆವೊಂದು ಬತ್ತುಂಡು. ನನಂದು ಯಾವು ಇತ್ತೆ ಬಜಿಲ್ ನಂಚೆನೆ ಫ್ರೈ ಮಂತೊಂದುಲ್ಲೆ. ಒಂತೆ ಫ್ರೈ ಆವಡು, ಎಣ್ಣೆ ಮಿನಿ ದಾಲ ಪಾಡೆರೆ ಪೋಡ್ಚಿ, ಇಂಚೆನೆ ಫ್ರೈ ಮಂತರ್ ನಾಡು ಶೋಕು ಫ್ರೈ ಆಂಡ ಯಾವು. ಇತ್ತೆ ತೂಲೆ ಫ್ರೈ ಮಂತನ ಮೆತ್ತೆಣ್ಣು ನೇಕ್ ಪಾಡ್ದೆ ಬೆಯ್ಯರೆಂದು. ಐಕ್ ಒಂತೆ ನೀರು ಮೈತದೆ, ಒಂತೆ ನೀರು ಮೈತನ ಯಾವು. ಬೊಕ ತಾರಾಯ್ದ ಪೇರ್ಲ ಮೈಪು ಉಂಡು, ಮೈತನ ಆತ್ ಒಂಜಿ ಇಂದು ಆಪುಜಿ. ಅವು ಒಂದು ಒಂಜಿ 4 ದಿನ ಆನಗನೆ ಒಂಥರ ಪಸೆ ಪಸೆ ಬರ್ಪುಡು. ಐಕ್ ನೀರುಡೆ ಬೇಯ್ಪಂಡ ದಾಲ ಆಪುಜಿ. ನೀರುಡೆ ಬೇಯ್ಪದ್ ಬೊಕ್ಕ ಪೂರ ಪಾಡುವತೆ, ತುಪ್ಪ ಪೂರ ಬೊಕ್ಕ ಪಾಡುವತೆ. ಐಕ್ ಬೋಡದು ಫಸ್ಟಿಗೆ ಬೋಡದು ನೀರುಡೆ ಬೇಯ್ಪಾದೆ. ಬೇಯ್ಪಾದ್ ಬೊಕ್ಕ ಐಕ್ ಎಡ್ಡೆ ಬೇಯ್ತುನೆಡ್ದು ಬೊಕ್ಕ ಪೊರ್ಲು ನೀರ್ದ ಪಸೆ ಬೇಯ್ತು ಬೇಯ್ತದ ನೀರು ಆಜೊಂದು ಬತ್ತನೆಡ್ದೊಕ್ಕ ನಮ ಬೆಲ್ಲ ಪಾಡೋಡು. ಬೊಕ್ಕ ಯಾನ್ ತೋಜವೆ ಇಂಚ ಬೆಲ್ಲ ಪಾಡುನೆಂದು. ಇತ್ತೆ ಬೇಯ್ಯರೆ ದೀಯೆ, ಬಾಯಿ ಮುಚ್ಚಿದು ಬೇಯ್ಯೋಡು ಮೆತ್ತೆ. ಇತ್ತೆ ತೂಲೆ ಮೆತ್ತೆ ಪೊರ್ಲು ಬೇಯ್ದುಂಡು, ನೀರು ಪೂರ ಪೊರ್ಲು ಆಜಿದುಂಡು. ಆಜಿದಾನಗ ಈ ಬೆಲ್ಲೊನಿತ್ತೆ ಐಕ್ ಪಾಡೋಡು. ನೇಟು ಒಂತೆ 1/4 ಕೆ ಜಿ ಇರ್ದಲ ಜಾಸ್ತಿ ಪಾಡ್ದೆ. ನೇಟು ಮಸ್ತ್ ತಾರಾಯ್ದ ಪೂ ಮಾತ ಪಾಡ್ನಾಗ ಮಸ್ತ್ ಉಂದು ಆಪುಂಡತೆ ಮೆತ್ತೆ ಮಾತ. ಮೆತ್ತೆ ಒಂತೆ ಕೈಪೆ ಅಂದ್ ಪನ್ಪುಗತೆ. ಐಕ್ ಬೋಡಾದ್ ಬೆಲ್ಲ ಒಂತೆ ಪಾಡ್ದ ಗೊತ್ತೇ ಆಪುಜಿ. ಮೆತ್ತೆ ದಾಲ ಕೈಪುಜಿ, ಒಂಜಿ ಚೂರ್ಲ ಕೈಪೆನೆ ಬರ್ಪುಜಿ. ನಿಕುಲು ತಿನ್ಲೆ, ವರ ತಿಂದನ ಬೊಕ್ಕ ಯಾಪಲ ಮಂತುದು ತಿನ್ನುವರ್ ನಿಕುಲು. ಬೊಕ್ಕ ನೇಟು ಮಸ್ತ್ ನಮ್ನೆದ ಐಟಮ್ಲ ಮನ್ಪೆರೆ ಆಪುಂಡು. ಮೆತ್ತೆದ ನೇಟು ಮೆತ್ತೆದ ಉಂಡೆ ಮನ್ಪೆರೆ ಆಪುಂಡು. ಬೊಕ್ಕ ಮೆತ್ತೆ ಅರಿ ಪಾಡ್ದು ಪೊಡಿ ಮಂತುದು ಅಂಚಲ ಮದ್ದು ಮನ್ಪೆರೆ ಆಪುಂಡು, ಮಾತಲ ಆಪುಂಡು. ತಾನೆ ಐತ ಮೆತ್ತೆದ ಗಂಜಿ ಮನ್ಪೆರೆ ಐಕ್ಲ ಪಾಡ್ನೆಲ ಅವುಲ ಎಡ್ಡೆ ಆಪುಂಡು, ಪೂರ ಮನ್ಪೆರು. ಬೊಕ್ಕ ನಾನಿತ್ತೆ ಬೆಲ್ಲ ಪಾಡ್ಯತೆ. ಬೆಲ್ಲ ಪಾಡ್ನ ಮಸ್ತ್ ನೀರು ಆಪುಂಡು, ಏತು ಮಸ್ತ್ ನೀರು ಆಪುಂಡು. ನೀರು ಆಯಕ ಪೊರ್ಲು ನೀರ್ದ ಪಸೆ ಪೂರ ಆಜೋಡು. ನೇಟು ಬೆಲ್ಲ ಪೂರ ಆಜಿ ಒಂದು ಬರೋಡು ನೇತ ಪಸೆ ಪೂರ ನೀರಾದು ಐಡ್ದು ಬೊಕ್ಕ ನಮ ಅವು ಮಾತ ಪಾಡೋಡು. ಇತ್ತೆ ನನಲ ಒಂತೆ ಕೊದಿಯಾಡು ಸೋಕು ಬೆಲ್ಲ ಪೂರ ನೀರಾವಡು. ಬೆಲ್ಲ ಪಾಡ್ದು ತೂಲೆ ಮಸ್ತ್ ನೀರಾತುಂಡು, ಪೊರ್ಲು ಆಜೋಡವು, ಪೊರ್ಲು ಆಜೋಡು ಕೊದಿದೆ. ಬೆಲ್ಲ ಪಾಡ್ನ ತೂಲೆ ಪೊರ್ಲು ಪಸೆ ಆಜೊಂದು ಬತ್ತುಂಡು. ಇತ್ತೆ ಮೆತ್ತೆ ಮಾತ್ರೆ ತೋಜುಂಡು, ಪೊರ್ಲು ಇಂಚೆನೆ ಆವಡು. ಪೊರ್ಲು ಬೆಲ್ಲ ಉಂದು ಆತುಂಡು, ಕರ ಪೂರ ಪಸೆ ಆಜೊಂದು ಬೈದುಂಡು, ಬೆಲ್ಲದ ಗಟ್ಟಿ ಆತುಂಡು ಮೆತ್ತೆಲ್ಲ. ಇತ್ತೆ ನೇಕ್ಯಾನು ಒಂಜಿ ಅರ್ಧ ಕೊಂಡೆದಾತು ತುಪ್ಪ ಪಾಡೊಂದು ಉಳ್ಳೆ. ಮಸ್ತುಲ ಪಾಡೊಲಿ, ಒಂಜಿ ಕೊಂಡೆದಾತುಲ ಪಾಡೊಲಿ, ಒಂಜಿ ನೇಕಿತ್ತೆ ಒಂಜಿ ಅರ್ಧ ಕೊಂಡೆದಾತು ಯಾವುಂಡು ತುಪ್ಪ, ಆತು ತುಪ್ಪ ಪಾಡೊಂದುಲ್ಲೆ. ಆ ತುಪ್ಪ ಪಾಡ್ದು ಒಂಜಿ 5 ನಿಮಿಷದಾತು ಬುಡ್ಲೆ ಶೋಕ ಉಂದು ಆವಡು. ತುಪ್ಪ ಪೂರ ಒಂಜಿ ಒಂಚೂರು ಪೊರ್ತು ತುಪ್ಪಡತೆ ಎಡ್ಡೆ ಒಂಚೂರು ಶೋಕ ಒಂಜಿ 5 ನಿಮಿಷದಾತು ಬುಡ್ಲೆ ನಿಕುಲು. ಬುಡ್ದು ಬೊಕ್ಕ ನಮ್ಮ ತಾರಾಯಿ ಪೂರ ಬೊಕ್ಕ ಪಾಡ್ಗ ಬಜ್ಜಿ ಪೂರ. ಇತ್ತೆ ಆಂಡ್ ರೆಡಿ ಆಂಡ್. ತುಪ್ಪ ಪಾಡ್ದು ಒಂಜಿ 5 ನಿಮಿಷ ಆಂಡ್. ಇತ್ತೆ ನೇಕ್ ಫಸ್ಟ್ಗಾದ್ ಫ್ರೈ ಮಂತನ ಎಳ್ಳುಳ್ಳ ನೇಕ್ ಪಾಡೊಂದುಲ್ಲೆ. ಬೊಕ್ಕ ಈ ಫ್ರೈ ಮಂತನ ತಾರಾಯ್ದ ಪೂಲ ಐಕ್ ಪಾಡೊಂದುಲ್ಲ ಅಂಚೆನೆ. ಬಾರಿ ಶೋಕು ಬೈದು ಎಲ್ಲ ತಿನ್ವೇರು, ಜೋಕುಲ್ಲ ತಿನ್ವೇರು, ನೀನು ಮಾತೆಲ್ಲ ತಿನ್ವೇರು. ಕೈಪೆ ಮತ್ತು ದಾಲ ಇಜ್ಜಿ. ಪೊಂಜೋಕ್ಲನ ಅಪ್ಪೆಲ್ಲು ಇತ್ತೆಂಡ ಪೊಂಜೋಕ್ಲೆ ಮಂತ್ ಕೊರ್ಲೆ ಮಸ್ತ್ ಎಡ್ಡೆಂದು ತಿಂದಂಡ. ಸಪ್ರೆ ಇತ್ತೆಂಡ ತೋರಲ ಆಪೇರು ಈ ಮದ್ದು ತಿಂದಂಡ. ಬೊಕ್ಕ ಇತ್ತೆಂದು ಒಂದು ತೆಂದು ಆಡು. ಬೊಕ್ಕ ಯಾನ್ ಜಾದ್ ಆಯ್ನೆಡ್ದು ಬೊಕ್ಕ ನಮ್ಮ ಬಜಿಲು ಪಾಡುಗ. ಇತ್ತೆ ನೇಕೆ ಬಜಿಲು ಪಾಡ್ನ ಬೊಕ್ಕಿ. ಇತ್ತೆ ತೂಲೆ ಅಂದಾಜಿ ಶೋಕು ಬೈದುನ್ ತೂಲೆ. ರೆಡಿ ಆಂಡ್ ಮೆತ್ತೆದ ಮರ್ದ್ ಮಂತನ ರೆಡಿ ಆಂಡ್ ತೂಲೆ. ಬೊಕ ನೇನು ಪೆದ್ದೊಲ್ ಜಲ್ಲೆಗ್ಲ ಮಸ್ತ್ ಕೊರ್ಪೆರ್. ನೇನು ಫಸ್ಟ್ಗ್ ಪೆದ್ದೊಲ್ ಜಲ್ಲೆಗ್ ಕೊರ್ನಂದು ಬಾರಿ ಎಡ್ಡೆ. ಮಾತ ಮರ್ದ್ ಆಯಿ ಬೊಕ್ಕ ನೇನು ಕೊರ್ಪೆರ್. ಖಾರ ಮಾತ ತಿಂದದು ಶರೀರ ಉಷ್ಣ ಆದುಪ್ಪುನತೆ ಪೆದ್ದೊಲ್ ಪೆದ್ಮೆ ಜಲ್ಲೆನ ಐಕ್ ಬೋಡದು ಲಾಸ್ಟ್ಗೆ ಈ ಮರ್ದ್ ಮಂತ್ ಕೊರ್ಂಡ ಬಾರಿ ಎಡ್ಡೆ. ನಿಕುಲ್ಲ ಅಪ್ಪೆಲ್ಲು ಮರ್ದ್ ಮಂತ್ ಕೊರ್ಲೆ ನೇನು ನಿಕುಲ್ನ ಜೋಕ್ಲೆ ಮಾತ. ಬೊಕ ಯಾನ್ ಮಂತನಂಚಿನ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ, ಮೆತ್ತೆ ಮರ್ದ್ ಇಷ್ಟ ಆಂಡ್ ಪಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ.